ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ನನ್ನ ಮಗನ ಮೀನು ತೂಪರ ತಲೆ ಐಟ್ ರೆಡ್ ಗಪ್ಪಿ ಮೀನುಂಡು ಬುಕ್ಕದ ಪೂರ ಸುದೆಟ್ಟು ಬರ್ತದೆ ನೈ ಇಂತ ಕ್ಲೀನ್ ಮಲ್ತದು ಪೂರ ಇಕ್ಕ ನೀರು ಚೇಂಜ್ ಮಲ್ತದು ಪೂರ ತೀಯೆ ಕಿನೆ ಕಿನ್ಯ ಓ ಮುಲ್ಪ ಉಂಡಲ್ಲ ಅವು ರಡ್ಡು ಬೇತೆ ಕಲರ್ದ ಒಂಜಿ ಮೂಜಿ ಒಂಜೇ ಕಲರ್ ಇತ್ತು ಸುದೆಟ್ಟು ಬರ್ತದನ ಮೂಲು ಒಂಜಿ ದೀತಿ ಇಂಚಿನ ಒಂಜಿ ಬಾಟ್ಲ್ ಇದು ಪಾರ್ದೆ ಐಕೊಂದೇನು ಒಂಜಿ ಪಾರ್ದೆ ದಿಂಡ ಐಕ ತಿನ್ಪಾಯ್ತ ಬೇರುನು ತಿನ್ಪಾಯ್ತ ಉಲಾಯ್ದು ಉಂಡು ತೋಜುಂಡ ಇಂಚ ತೋಜು ಜಾಂದು ತೋಜುಂಡನ ತೋಜುಂಡು ಮುಂದುಲ ಸುದೆತ್ತ ಮೀನು ಒಂದು ಸುಮಾರು ಇತ್ತಂದು ಮಾತ್ರ ಅವು ಪೂರ ಸೈತಂದು ಇತ್ತು ರಡ್ಡು ಸುಮಾರು ಸಮಯ ಇರ್ಕೊಂಡು ಈ ಮೀನುಲು ಚರನ್ ಕೊಡ್ತನ ಅಪ್ಪುನ ಅನ್ನೆ ಚರಣ ಅನ್ನೆ ಕೊಡ್ತನ ಮೀನು ಅಪ್ಪುನ ಮೀನು ನೀರು ಚೇಂಜ್ ಮಲ್ತು ಪೂರ ಹಂಡು ಎಂಕು ನಾನು ಅಂತ ಬೇಲೆ ಉಂಡು ಯಾನೇನು ಇಡೀ ದಿನ ಯಾನೇನ ಪೂರ ಮಲ್ಪ ಇಲ್ಲಡಿತ್ತೆ ಅಂದ ಪಂದು ತುಷ್ಪಾಗ ವೀಡಿಯೋಡು ಇನಿ ಸಂಡೆ ಅತ್ತ ಇನಿ ರಜೆ ಮಲ್ತು ಇಲ್ಲಲಿಪ್ಪೆ ಈ ಕೋರ್ಲೆದೊಂದು ಅವಸ್ಥೆ ಇಡು ಪಾತೆರಲ್ಲಿ ಇಜ್ಜಿ ಕರ್ಮ ಫಸ್ಟ್ ಜಾಲಾಡಿಪ್ಪುಗ ಜಾಲಾಡ್ತಾ ಈ ಬುಕ್ಕ ಪಾತ್ರೆ ತೆಕ್ಕೊಡು ಪಾತ್ರೆ ದೆಕ್ಕದಕ್ಕ ಕುಂಟಾಲ್ದಾರಂಡು ಕುಂಟಾಲ್ದಕ್ಕೆ ದುಮ್ನೆಲ್ಲ ಒರೆಸೋಡು ಇನಿ ಮಸ್ತ್ ಬೇಲೆ ಜಾಲಾಡ್ತದಂಡು ಪಾತ್ರ ದಿಕ್ಕದ ಅಂಡೆನ್ನ ಪಾತ್ರ ಪೂರ ದಿಕ್ಕದು ಮುಲ್ಪ ಪಾಡಿಯ ತಿಟ್ಟೆದು ಮುಂಗಾಡು ಪಡ್ದು ಒಂಚೂರು ಮುಂಗಾಡು ಏನು ಪಾತ್ರ ಅದು ಇತ್ತು ನಾವು ಪಾಡ್ದು ಇತ್ತು ನಾವು ಅಡಿಕೆದು ಪೂರ ಹಂಡು ನಾನು ಒರೆಸೋಡು ಒಂದೇ ನಮ್ಮ ಮಗನ ಒಂದು ಒಂದಿನ ಡಿಪ್ಪನಾಗದ ಪ್ರತಿಭಾ ಸಂಗಮದ ಒಂದು ತೃತೀಯನ ತೋಜನು ಒಂದಲ್ಲ ತೃತೀಯ ಬತ್ತಿತ್ತೆ ಈ ಸರಿತ್ತ ದ್ವಿತೀಯ ಈ ಸರ್ತಿನ ಭಗವದ್ಗೀತೆದ ಶ್ಲೋಕ ಪಠನ ಮಲ್ಪನೆಟ್ಟು ದ್ವಿತೀಯ ಒಂದು ಕಂಠಪಾಠ ಕನ್ನಡ ಕಂಠಪಾಠ ಉಂಡು ಅವೆಟ್ಟು ತಿಕ್ಕದನ ಒಂದು ಚಿತ್ರ ಯಾನೆ ಮಲ್ತದನ ಪೆನ್ಸಿಲ್ಡ್ ಮಲ್ತದು ಒಂದು ಬುಕ್ಕ ಸ್ಕೆಚ್ ಪೆನ್ ಇಂಚ ಮಲ್ತದ ನಾನು ಸ್ಕೆಚ್ ಪೆನ್ ಕೊಡ್ತೇನೆ ಕಲರ್ ಒಂಜಿ ಪೊಣ್ಣು ಡ್ರೆಸ್ ಕೊಡ್ದಿತ್ತಲು ಸ್ಟಿಚ್ ಮಲ್ಪರ ಅವೆಟ್ಟು ಒಂದು ಇಂಚನ ಚಿತ್ರ ಇತ್ತು ಆ ಚಿತ್ರನ ತೂದಿ ಮೊಬೈಲ್ ಫೋಟೋ ತೆತ್ತು ಇಂಚ ಮಲ್ತದ ಒಂದು ನಿಜ ಪ್ರಾಮಿಸ್ ಯಾನೆ ಮಲ್ತದನ ಡ್ರೆಸ್ ಇತ್ತಿನ ಚಿತ್ರ ಅಂತೂದು ಮಲ್ತದೆ ನಾನು
ಯಾವುದು ಒರೆಸುವೆ ನಾನು ಒರೆಸಿ ಗ್ಯಾಸ್ ಖಾಲಿ ಆತಂದು ಸ್ಟವ್ ಒಂಚೂರು ಒರೆಸಿದೀನಿ. ಚಾ ದಿವಾರ ನೀರು ದಿಯ ಚಾಗ್ ದಿಕ್ಕೆಲ್ಲ ಮಲ್ಪನ ಗ್ಯಾಸ್ ಇಚ್ಚತ್ತ ಅಂಚ ಗ್ಯಾಸ್ ಮಲ್ತದ್ದು ದಿಕ್ಕೆಲ್ಲ ಉಂಟೆ ಬಂಗ ಹಾಕೊಂಡು ಅಂಡಲ್ಲ ಟೇಸ್ಟ್ ಇಪ್ಪುಂಡು ಪೊಡಿ ಪಾಡ್ದ ಇದು ಪೊಡಿ ಪಾಡಿ ಪೇರ್ ಪಾಡಿ ಪೇರ್ ಪಾಡ್ದ ಒಂಚಿ ಏಲಕ್ಕಿ ಚೂರು ಶುಂಠಿ ಪಾಡ್ದ ಚಾ ನನ್ನ ಜಾಕ ಅಪ್ಪನ ಚರಣನೆ ವಸೇತಲಿ ಚರಣಗೆ ಚಾದೀನ ರೆಡಿ ಆಂಡು ಶುಂಠಿ ಏಲಕ್ಕಿ ಪಾಡ್ದನ ಚಾ ರೆಡಿ ಆಂಡು ನೆಲ ಒರೆಸೋದು ಪೂರ ಆಂಡು ನಾನೊಂಜಿ ರಂಗೋಲಿ ಪಾಡೋಡುಂಟು ಇಲ್ಲೇ ಎಂಕ್ ರಂಗೋಲಿ ಪಾಡ್ನವನ್ನ ಮಸ್ತ್ ಇಷ್ಟ. ಎಂಟು ರಂಗೋಲಿ ಪಾಡೋಂದಿಪ್ಪದೆ ಇತ್ತೆ ಕೆಲಸ ಪೂರ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ಪಾಡ್ರ ಒಂದಿಜ್ಜಿ ಇನ್ನೊಂಜಿ ಪಾಡ್ಗ ಪಂದು ಸುಮಾರು ಕಲರ್ದ ರಂಗೋಲಿದ ಪೊಡಿ ಉಂಡೆ ನಡ ಕಲರ್ದ ಒಂದೊಂಜಿ ರಂಗೋಲಿದ ಪೊಡಿ ಯಾನೆ ಮಲ್ತಿನ ಈ ಕಲರ್ ಎಂಚ ಪಂಡ ಒಂದು ಬೊಲ್ದುದ ಬೊಕ್ಕ ಈ ವೈಟ್ ಕಲರ್ ಬೊಕ್ಕ ರೆಡ್ ಕಲರ್ ಇಂದೇನು ಮಿಕ್ಸ್ ಮಲ್ಪೊಡು ಒಂತೆ ಪಾಡ್ದು ಮಿಕ್ಸ್ ಮಲ್ತರೆ ಇಂಚ ಕಲರ್ ಬರ್ಪುಂಡು ಸೂಪರ್ ಆದಿಪ್ಪುಂಡು ಕಲರ್ ಪೂರ ಇಂಚ ಒಂಜಿ ಪಾಡ್ಯ ರೌಂಡು ಇಂಚಾಂಡು ಆಯ್ಲುಕ ಇಂಚ ಮಲ್ತದು ಆಯ್ತಾ ಮಿಡ್ಲಿಗೆ ಒಂಜಿ ಕಲರ್ ರೆಡ್ ಕಲರ್ ಪಾಡ್ಯೆ ಆ ಕಲರ್ ಪಡ್ನಾಗ ಇಂಚ ತೋಜುಂಡು ರಂಗೋಲಿ ಪಾಡ್ನ ಇಲ್ಲಿಗೆ ಒಂಜಿ ಲಕ್ಷಣ ಸೋಕ್ ತೋಜುಂಡು ಒಂದು ದೀಪ ನಮ್ಮ ದೀಪಾವಳಿದ ದೀಪ ಅವೇನು ದೀದು ಇಂಚ ಮಾರ್ಕ್ ಮಲ್ತು ನಾನು ಸುಲಭ ಆಪುಂಡು ಒಂಜಿ ಏಲಕ್ಕಲ ಬರ್ಪುಂಡು ಈ ತಾಂಡು ಫೈನಲಿ ಎನ್ನ ರಂಗೋಲಿ ರೆಡಿ ಆಂಡು ಫೈನಲಿ ಇಂಚ ತೋಜೊಂದುಂಡು ಎಂಚ ತೋಜುಂಡು ಎಂಚ ಆತನು ಪಂದು ವಿಡಿಯೋ ತೂಯಿನಾಕ್ಲು ಕಮೆಂಟ್ ಮಲ್ಪಲೆ. ಕಲರ್ಡ್ ಪಾಡ್ನ ರಂಗೋಲಿ ಸೂಪರ್ ತೋಜುಂಡು ಬೇಲೆ ಪೂರ ಅದನ್ನ ಬಚ್ಚಿಂಡು ಚಿಕ್ಕು ಕೊನತ್ತು ನೆತ್ತಂಡು ಅಂಚೆ ಒಂಜಿ ಚಿಕ್ಕುದ ಮಿಲ್ಕ್ ಶೇಕ್ ಮಲ್ಪುಗ ಪಂದು ಚಿಕ್ಕುನ ಒಂಜಿ 2-3 ಸರ್ತಿ ವಾಶ್ ಮಲ್ತೆ ಅದಕ್ಕೆ ನೆತ್ತ ಚೋಲಿ ದಿತ್ತದಲ್ಲ ಪಾಡೋಣೊಲಿ ಯಾನ್ ಅಂಚನೆ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಚೋಲಿಲ ಪಾಡೊಂದುಲ್ಲೆ ಸ್ವೀಟ್ ಇತ್ತನು ಮಾತ್ರ ಎಡ್ಡೆ ಇತ್ತನು ಮಲ್ಲ ಮಿಕ್ಸಿ ಜಾರ್ಗ್ ಇಂಚ ಕಟ್ ಮಲ್ತು ಪಾಡೊಂದೆ ಅದು ಬೊಕ್ಕ ಈ ತಾಂಡು ಬೊಕ್ಕ ಇಕ್ಕೊಂಜಿ ಅವು ಎಡ್ಡೆ ಸೇಪೆ ಉಂಡು ಅಲ್ಲೊಂಜಿ 2-3 ಚಮಚದಾತು ಸಕ್ಕರೆ ಪಾಡ್ಯೆ ಒಂಜಿ ಅರ್ಧ ಗ್ಲಾಸ್ದಾತು ಪೇರು ಪಾಡ್ದು ಗ್ರೈಂಡ್ ಮಲ್ತೊಂಡೆ ಎಂಕ್ಲು 4 ಜನಕ್ಕೆ ಬೊಡಿತಾತು ಮಲ್ತೆ ಪಿರ ಒಂಜಿ 1.5 ಗ್ಲಾಸ್ದಾತು ಪೇರು ಪಾಡ್ದು
ಗ್ರೈಂಡ್ ಮಲ್ತನ ಚಿಕ್ಕು ಮಿಲ್ಕ್ ಶೇಕ್ ರೆಡಿ ಆಂಡ್ ಇಂಕ್ಲು ಇಲ್ಲಡೆ ಫ್ರಿಡ್ಜ್ ಇಜ್ಜಿ ಅಪ್ಪಗನೆ ಮಲ್ತದೆ ಅಪ್ಪಗನೆ ಪರ್ಪುನ ಇಂಚನೆ ಪಂಡ ಎಡ್ಡೆ ಲೆಕ್ಕೊಡಂಡ ನಿಜವಾದ್ಲ ಫ್ರಿಡ್ಜ್ ಇಡ್ದಿಂದ ಏನಪ್ಪು ಬಂಡ ದೇಹಗೊಂತು ತಂಪಾಪುಂದಾತೆ ಅವರ ಪರ್ನಾಗ ಮುಕ್ಕ ಮುಂದೆ ಎಡ್ಡೆ ಇಂಚ ಪರ್ಪುನ ಎಡ್ಡೆ ಎನ್ನ ಮಗೆ ಈಗ ಡೆಕೋರೇಷನ್ ಮಲ್ಪರ ಉದವಾಯ್ತ ಉಲಾಯಿಗೆ ಬುರುಂಡು ಪಾಪ ತೂಪಿ ಏನು ಬೈಯಾಗ ರಾತ್ರಿಗೆ ದೋಸೆ ಬುಕ್ಕ ಕೋರಿ ಕಜ್ಪು ಮಲ್ತಿದ್ದೆ ನೀರು ದೋಸೆ ಸಂಡೆ ತಂಚ ಮಸ್ತ್ ಸಮಯ ಅಂಡ್ ಕೋರಿ ಪೂರ ಮಲ್ಪಂದೆ ಇಂಕ್ಲು ಕೋರಿ ಏನೆಲ್ಲ ಅಡ್ಡೆ ಪೂರ ಮಲ್ಪಂದೆ ತಿನಿ ಒಂಜಿ ಮಲ್ಪಗ ಬಂದು ಮಲ್ತನ ನೀರು ದೋಸೆ ಬುಕ್ಕ ಕೋರಿ ಅಂಚ ದೋಸೆನ ಬಾರಿ ದಿರಿಟ್ಟು ಪಾಡ್ದಿಪ್ಪೆ ಒಂಥರ ತಿನ್ನಾಗ ಖುಷಿ ಆಪುಂಡು ಒಂಥರ ಸ್ಮೆಲ್ ಬರ್ಪುಂಡು ಬಾರಿ ದಿರತ್ತ ಇನಿ ಪೂರ ಅಡಿಗೆ ದಿಕ್ಕೇಳ್ದೆ ಗ್ಯಾಸ್ ಇಜ್ಜತ್ತ ಅಂಚ ದಿಕ್ಕೇಳ್ದೆ ಮಲ್ತಿನ ಅಡಿಗೆ ಟೇಸ್ಟ್ ಕೋರಿ ಕಜ್ಪುಲ ದೋಸೆಲ ರೆಡಿ ಆಂಡ್ ಯಾನ್ಲ ಎನ್ನ ಮಗೆಲ ಇರೆಟ್ಟು ವನಸು ಮಲ್ತೊಂದುಲ್ಲ ಎಂಕ್ಲೆ ಬಾರಿ ದಿರಿಟ್ಟು ವನಸು ಮಲ್ಪುನಂಡ ಮಸ್ತ್ ಇಷ್ಟ ಎಂಕ್ಲೆ ಆಗ್ಲ ಎಂಕ್ಲಿಂಚ ವನಸು ಮಲ್ತೊಂದಿಪ್ಪ ಬಾರಿ ದಿರಿಟ್ಟು ಬೆಚ್ಚ ಉಪ್ಪು ಬಾರಿ ದಿರಿಟ್ಟು ಪಾಡ್ದು ನೋಡಿ ಗೆಡ್ಡೆಗೆ ಅಂಚ ಯಾನ್ಲ ಎಲ್ಲ ಬಾರಿ ದಿರಿಟ್ಟು ಉಣ್ಪುನ ಎಂಕ್ಲು ಉಣೊಂದಿಪ್ಪುವ ನೀರು ದೋಸೆ ಬೊಕ್ಕ ಕೋರಿ ವನಸ ಆಂಡ್ ಎಂಕ್ಲ ಇನ್ನೊಂದೊಂದು ಎಲ್ಲಿ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತ್ರೆಗ್ಲ ಎಡ್ಡಾವಡು ಲೋಕ ಸಮಸ್ತ ಸುಖಿನೋ ಭವಂತು.